ನನ್ನ ಪ್ರೀತಿಯ ಹಾಡು. ಆತ್ಮೀಯ ಸ್ಪಂದನ ವಾಹಿನಿಯ ವೀಕ್ಷಕರೇ, ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ಅರ್ಪಿಸುವಂತಹ ಸ್ಪಂದನ ವಾಹಿನಿ ಪ್ರಸ್ತುತಿಯ ವಿಶೇಷ ಕಾರ್ಯಕ್ರಮ ನನ್ನ ಪ್ರೀತಿಯ ಹಾಡು, ಗಾಯನ ದೇವರು ಎಸ್ ಪಿ ಬಾಲಸುಬ್ರಹ್ಮಣ್ಯಂ ಅವರ ಸವಿ ನೆನಪಿನಲ್ಲಿ ಪ್ರಸ್ತುತಪಡಿಸುವಂತಹ ಕಾರ್ಯಕ್ರಮ ಇದು. ಸಾಕಷ್ಟು ಪ್ರತಿಭಾನ್ವಿತ ಗಾಯಕರ ಪರಿಚಯವನ್ನು ಈ ಕಾರ್ಯಕ್ರಮದಲ್ಲಿ ಮಾಡಿಕೊಡ್ತಾ ಇದ್ವಿ, ಸಾಧಕರನ್ನ ಪರಿಚಯಿಸ್ತಾ ಇದ್ವಿ, ಕರಾವಳಿಯ ಗಾನ ಕೋಗಿಲೆಗಳನ್ನ ನಿಮ್ಮ ಮುಂದೆ ಪರಿಚಯ ಮಾಡ್ತಾ ಅವರ ಹಾಡುಗಳನ್ನ ಕೇಳ್ತಾ ಈ ಒಂದು ಕಾರ್ಯಕ್ರಮ ಅತ್ಯಂತ ಸುಂದರವಾಗಿ ಮೂಡಿ ಬರ್ತಾ ಇತ್ತು. ಇವತ್ತಿನ ದಿನ ನಮ್ಮ ಜೊತೆ ಒಂದು ಪುಟಾಣಿ ಕೋಗಿಲೆ ಇದೆ, ಸಂಚಾಲಿ. ಅವಳನ್ನು ಆತ್ಮೀಯ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತಾ ಇದ್ದೇನೆ. ನಮಸ್ಕಾರ. ಕರೆಕ್ಟ್ ಒಂದು ಓಕೆ. ಇನ್ನು 6ನೇ ಕ್ಲಾಸ್ ಕಲಿತಿರುವಂಥ ಹುಡುಗಿಯವಳು, ಆದರೆ ಸಂಗೀತ ಕ್ಷೇತ್ರದಲ್ಲಿ ಸಾಕಷ್ಟು ಅವಳದೇ ಆದಂಥ ಫ್ಯಾನ್ಸ್ ಅನ್ನು ಹೊಂದಿದ್ದಾಳೆ ಇವಳು. ಬಹಳಷ್ಟು ಖುಷಿಯಾಗುತ್ತೆ, ಅವಳು ಎಷ್ಟು ಹೈಟ್ ಇದ್ದಾಳ ಅದಕ್ಕಿಂತ ಜಾಸ್ತಿ ಅಭಿಮಾನಿಗಳನ್ನು ಅವಳು ಹೊಂದಿದ್ದಾಳೆ. ಸೊ ಮತ್ತೊಮ್ಮೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತಾ ಇದ್ದೀನಿ. ಸಂಚಾಲಿ, ತುಳುವ ಕನ್ನಡ ಓ ಬಾತೇರು? ತುಳು. ಕನ್ನಡ ಬರ್ಚಾ? ಕನ್ನಡ. ಅಂದ ಓಕೆ. ಹಾ, ಏಪ ಈ ಪದ್ಯ ಬಂದ್ರೆ ಸ್ಟಾರ್ಟ್ ಮಾಡ್ತೀನಿ. ಸುರು ಏನು ಎಲ್ ಕೆ ಜಿ ಪಂಡ ಇನ್ನು ಶಾಲೆ ಕಾಂಪಿಟೇಷನ್ ಇತ್ತು, ಅಂಚ ಕಿನ್ನ ಕಿನ್ನ ಪದ್ಯ ಕಲ್ತದ್ದು ಫಸ್ಟ್ ಪ್ರೈಸ್ ಇತ್ತು. ಬೊಕ್ಕ ಒಂತಂತೆ ಮಲ್ಲಾಯ್ ಬೊಕ್ಕ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಅಂಚ. ಒಂತಂತ ಮಲ್ಲೆ ಪಂಡಿತ್ತು ಏತ್ ಮಲ್ಲೆ ಪಂಡ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಓಕೆ ಅಂಚ ಎಂಕಲ ಇಲ್ಲದ ಕೈತಲ್ಡ್ ಮಂದಿರ ಇತ್ತು, ಭಜನಾ ಮಂದಿರ, ವೆಂಕಟರಮಣ ಭಜನೆಯಿಂದ. ಅಲ್ಪ ಎನ್ನ ಅಕ್ಕ ಫಸ್ಟ್ ಭಜನೆ ಪಂಡ್ರೆ ಪೋಂದಿತ್ತೇರು. ಬೊಕ್ಕ ಒಂದಿನ ಏನೆಲ್ಲ ತುಂಬ ಬಲ ಇಲ್ಲ ಭಜನೆ ಪಂಡ ಅಲ್ಲೇ. ಬೊಕ್ಕ ಒಂದಿನ ಭಜನೆ ಪಂಡೆ ಪುರಗ್ಲೆ ಎಡ್ಡೆ ಉಂಡು. ಬೊಂಬೆ ಹೇಳುತ್ತೈತೆ ಮತ್ತೆ ಹೇಳುತ್ತೈತೆ ನೀನೇ ರಾಜಕುಮಾರ, ಬೊಂಬೆ ಹೇಳುತ್ತೈತೆ ಮತ್ತೆ ಹೇಳುತ್ತೈತೆ ನೀನೇ ರಾಜಕುಮಾರ. ಹೊಸ ಬೆಳಕೊಂದು ಹೊಸಲಿಗೆ ಬಂದು ಬೆಳಗಿದೆ ಮನೆಯ ಮನಗಳ ಎಂದು ಆರಾಧಿಸರಾಜಿಸರಾಜರತ್ನನು ಆಡಿಸಿಯೇ ನೋಡು ಬೀಳಿಸಿಯೇ ನೋಡು ಎಂದು ಸೋಲದು ಸೋತು ತಡೆಯಬಾಗದು. ಬೊಂಬೆ ಹೇಳುತ್ತೈತೆ ಮತ್ತೆ ಹೇಳುತ್ತೈತೆ ನೀನೇ ರಾಜಕುಮಾರ. ಗುಡಿಸಲೆಯಾಗಲಿ ಅರಮನೆಯಾಗಲಿ ಆಟವೇ ನಿಲ್ಲದು ಎಂದು ಆಟ ನಿಲ್ಲದು. ಹಿರಿಯರೇ ಇರಲಿ ಕಿರಿಯರೇ ಬರಲಿ ಭೇದವೇ ತೋರದು ಎಂದು ಭೇದ ತೋರದು. ಎಲ್ಲ ಇದ್ದು ಏನು ಇಲ್ಲದ ಹಾಗೆ ಬದುಕಿರುವ ಆಕಾಶ ನೋಡದ ಕೈಯೇ ನಿನದು ಪ್ರೀತಿ ಹಂಚಿರುವ ಜೊತೆಗಿರು ನೀನು ಅಪ್ಪನ ಹಾಗೆ ಹಣ್ಣೆಲೆ ಕಾಯೋ ವಿನಯದಿ ಹೀಗೆ ನಿನ್ನನ್ನು ಪಡೆದ ನಾವು ಪುನೀತ ಬಾಲು ನಗು ನಗುತ್ತ. ಬೊಂಬೆ ಹೇಳುತ್ತೈತೆ ಮತ್ತೆ ಹೇಳುತ್ತೈತೆ ನೀನೇ ರಾಜಕುಮಾರ. ಉರಿದು ಮನೆಗೆ ಬೆಳಕು ಕೊಡುವ ದೀಪವಿದು, ನಂದ ದೀಪವೇ ಇದು. ಆಡಿಸುವಾತನ ಕರುಣೆಯ ಮೇಲೆ ನಮ್ಮ ಪಾತ್ರವು ಸಮಯದ ಸೂತ್ರವನದು. ಒಂದು ಮುತ್ತಿನ ಕಥೆಯ ಹೇಳಿತು ಈ ಗೊಂಬೆ, ಆ ಕಥೆಯಲ್ಲಿದ್ದ ರಾಜನಂಗೆ ನೀನು ಬಂದೆ. ಯೋಗ್ಯವು ಒಂದೇ ಬರುವುದು ನಮಗೆ, ಯೋಗ್ಯತೆ ಒಂದೇ ಉಳಿವುದು ಕೊನೆಗೆ. ಸೂರ್ಯನೊಬ್ಬ ಚಂದ್ರನೊಬ್ಬ ರಾಜನು ಒಬ್ಬ, ಈ ರಾಜನು ಒಬ್ಬ. ಆಡಿಸಿಯೇ ನೋಡು, ಬೀಳಿಸಿಯೇ ನೋಡು, ಎಂದು ಸೋಲದು, ಸೋತು ತಲೆಯ ಬಾಗದು. ಬೊಂಬೆ ಹೇಳುತ್ತೈತೆ, ಮತ್ತೆ ಹೇಳುತ್ತೈತೆ, ನೀನೇ ರಾಜಕುಮಾರ. ಅಂಚನೆ ಕೊರಗಜ್ಜನ ಭಜನೆ ಬಂಡೆ. ಓ ಬಂತೀನಿ ಭಜನೆ ತುಳುವನಾಡ ಪನದುಕ. ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ, ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ. ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ, ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗತನಿಯ ಕೊರಗತನಿಯ ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಖುಷಿ. Thank you. ದಾಯ ಪಂಡ ಈ ಪದ್ಯ ಜೋಕುಲು ಪಂಡನೇ ಪುರ್ಲಾಪಿನ ಅಂದೆ ಕೊಂಚಿ. ದಾಯ ಪಂಡ ಮಸ್ತ್ ಜನ ಜೋಕುಲು ಪನ್ನಾಗ ಈ ಪದ್ಯ ಮಸ್ತ್ ಖುಷಿ ಆಪುಂಡು ಕೇಂದ್ರೆ. ಓಕೆ, ಬಹುಶಃ ಕೊರಗಜ್ಜನ ಅನುಗ್ರಹ ಅಲ್ಲ ನಿಕ್ ತಿಕ್ಕನಂತ ತೋಜುನೆ ಎಂಕ್. ಓಕೆ, ಐದು ಬೊಕ್ಕ ಅವಾಯ್ ಬೊಕ್ಕ ಒಂದು ಅಂಚನೆ ಭಜನೆ ಪೂರ ಪಂದಾಯ್ ಬೊಕ್ಕ ಪುರಗ್ಲ ಬತ್ತೆರೆ ಆಯ್ತಲೆ ಸ್ಟಾರ್ಟ್ ಮಲ್ತೆ ಶೋಕಾನ್ ಭಜನೆ ಪುದರೇನ ಓ ಕ್ಲಾಸ್ ಬೊಕ್ಕ ಎಡ್ಡೆ ಪನ್ಪ ನನ್ನ ಸಂಗೀತ ಕ್ಲಾಸ್ ಸೇರ್ಲ ಅಂಚೆಂಚ ಮನೆ. ಬಾನಲ್ಲು ನೀನೇ, ಭುವಿಯಲ್ಲು ನೀನೇ, ಬಾನಲ್ಲು ನೀನೇ, ಭುವಿಯಲ್ಲು ನೀನೇ, ಎಲ್ಲೆಲ್ಲೂ ನೀನೇ, ನನ್ನಲ್ಲೂ ನೀನೇ, ಬಾನಲ್ಲು ನೀನೇ, ಭುವಿಯಲ್ಲು ನೀನೇ. ಹೂವಲ್ಲಿ ನಿನ್ನ ಮೊಗವನ್ನು ಕಂಡೆ, ಮೊಗದಲ್ಲಿ ನಿನ್ನ ಹೂ ನಗೆಯ ಕಂಡೆ, ನಗುವಲ್ಲಿ ನಿನ್ನ ಚೆಲುವನ್ನು ಕಂಡೆ, ಚೆಲುವಲ್ಲಿ ನಿನ್ನ ಒಲವನ್ನು ಕಂಡೆ, ಒಲವಿಂದ ವಾಲ ಹೊಸ ದಾರಿ ಕಂಡೆ, ಮುಗಿದಲ್ಲು ನೀನೇ, ಮನದಲ್ಲೂ ನೀನೇ, ಮುಗಿಲಲ್ಲು ನೀನೇ. ಖುಷಿಯಲ್ಲೂ ನೀನೆ, ಎಲ್ಲೆಲ್ಲೂ ನೀನೆ, ನನ್ನಲ್ಲೂ ನೀನೆ, ಬಾನಲ್ಲೂ ನೀನೆ, ಭುವಿಯಲ್ಲೂ ನೀನೆ. ಲಲ ಲ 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 ಲ. ಓಲ್ ಕಲ್ಪೆರೆ ಶುರು ಮಂತ ಸಂಗೀತ? ಯಾನ್ ಉಡುಪಿಡು ಸತ್ಯಚರಣ್ ಶೆಣೈ. ಅಂದೆ? ಅನ್ನ. ಅಲ್ಪ ಬೊಕ ಸಂಗೀತ ಕ್ಲಾಸ್. ಪಂಡ ಒಂಜಿ 4 ವರ್ಷ ದಿಂಜಿ ಕಲ್ತೊಂದುಲ್ಲ? ಇಜ್ಜಿ ಇಜ್ಜಿ. ಇಜ್ಜ? ಸೇರ್ತ್ ಖಾಲಿ 7 ತಿಂಗಳು ಮಾತ್ರ. ಅಂದ ಇತ್ತೆ ಸೇರ್ನೆ ಆಯ್ತೆ, ಓಕೆ. ಬೊಕ ಅಲ್ತದ ಬೊಕ ಸಿಂಗಿಂಗ್ ಸ್ಟಾರ್ಟ್ ಮಾಡುತ್ತೆ. ಓಕೆ, ಅಂಚನೆ 7 ತಿಂಗಳು ದಿಂಜಿ ಕ್ಲಾಸಿಕಲ್ ಸಿಂಗಿಂಗ್, ಕ್ಲಾಸಿಕಲ್ ಕ್ಲಾಸ್ ಪೋವೊಂದುಲ್ಲ? ಅಂದ್. ಓಕೆ, ಸ್ಕೂಲ್ ಒಲ್ಪ, ಓ ಸ್ಕೂಲ್ ಬನ್ನಿ? School smart Indian English medium school, Pithrodi, Udyavara. ಇಲ್ಲ ಅಡಿಯರ್ ಮಾತಾಡ್ಬೋದು? ಯಾನು, ಅಕ್ಕ, ಬಪ್ಪ, ಅಮ್ಮ. ಅಕ್ಕ ಪದ್ಯ ಅನ್ಪೇರಾ? ಹಾ, ಅದಕ್ಕಪ್ಪ ಒಂದಿತ್ತೇರಿ ಸಂಚ. ಒಂದ ಇತ್ತೆ ಒಂದ್ ಪೂಜಾಲ? ಇಸೆ ಪನ್ಪೇರು. ಕ್ಲಾಸ್ ಪೂಜಾಲ? ಕ್ಲಾಸ್ ಇಜ್ಜಿ. ಆ ವಾ ಕ್ಲಾಸ್ ಅಕ್ಕ? ಆರ್ ಕಾಲೇಜ್. ಅಂದ ಕಾಲೇಜ್? ಆ. ಓ, ಅಂಚ ಪದ್ಯ ಅನ್ಪೇರು ಕಾಲೇಜ್ ಇಲ್ಲ? ಇಜ್ಜಿ, ಆರ್ ಕೆಲಸ ತಿಂಚ. ಇಂಟ್ರೆಸ್ಟ್ ಪ್ರಾಕ್ಟೀಸ್ ಇತ್ತು ಅನ್ಕೊಂಡು? ಅಂದೆ. ಜಿಂದ ಅನ್ಕೊಂಡು. ಲಾ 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 ಲಾ, ನೀರರರಲಲ್ಲಲ್ಲ. ये मेरा दिल यार का दीवाना, दीवाना दीवाना, प्यार का परवाना। आता है मुझको प्यार में जल जाना, मुश्किल है प्यारे तेरा बच के जाना। ए मेरा दिल प्यार का दीवाना, ए मेरा दिल यार का दीवाना। दिल वो चाहे जिसे, चाहे जिसे उस पाए, प्यार वो यार के जो नाम पे ही मिट जाए। दिल वो चाहे जिसे, चाहे जिसे उस पाए, प्यार वो यार के जो नाम पे ही मिट जाए। जान के बदले में जान लो नजराना। ए मेरा दिल यार का दीवाना, दीवाना दीवाना, प्यार का परवाना। ನನ್ನ ಪ್ರೀತಿಯ ಹಾಡು ಕಾರ್ಯಕ್ರಮ ಮುಂದುವರಿತು ಸಣ್ಣ ವಿರಾಮದ ಬಳಿಕ. ನನ್ನ ಪ್ರೀತಿಯ ಹಾಡು. ವಿರಾಮದ ಬಳಿಕ ಮತ್ತೆ ನನ್ನ ಪ್ರೀತಿಯ ಹಾಡು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇದು ಮಲಬಾರ್ gold and diamonds ಪ್ರಸ್ತುತಿಯ ಸ್ಪಂದನ ವಾಹಿನಿಯ ವಿಶೇಷ ಕಾರ್ಯಕ್ರಮ ಇದು. ಈ ವಾರ ನಮ್ಮ ಜೊತೆ ಇದ್ದಾರೆ ಪುಟಾಣಿ ಕೋಗಿಲೆ ಸಂಚಾಲಿ. ಅವಳನ್ನು ಮತ್ತೊಮ್ಮೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತೇವೆ. ಕಾಂಪಿಟಿಷನ್ ಮಾತ ಪೋತಾನ? ಹಾ. ಓ ಮಾತ ಕಾಂಪಿಟಿಷನ್ ಪಾಯ? ಫಸ್ಟ್ ಎನ್ನ ಭಜನೆ competitions. S yes, good. ಒಂದು ಶಿರ್ಡಿ ಸಾಯಿಬಾಬಾ ಬಂದು ಅಲ್ಪ ಒಂದು ದೇವಸ್ಥಾನಡ್ ದಾಸರ ಪದ ಕಾಂಪಿಟೇಷನ್ ಐಟ್ ಫಸ್ಟ್ ಪ್ರೈಸ್ ತಿಕ್ಕುದುಂಡು. ಬೊಕ ಗಾನಾಮೃತ ಬಂದು ಅವು ಕಾಲ್ ತೋಡ್ರು ಆದಿತ್ತೀನಿ, ಐಟ್ ಟಾಪ್ 10 ಫೈನಲ್ ಮುಟ್ಟ ಪೋದಿತ್ತೆ. Good, very good. ಬೊಕ ಕೆಲವು ಪ್ರತಿಭಾ ಕಾರಂಜಿ ಮಾತ ಪೋತೆ, ಸೆಕೆಂಡ್ ಲೆವೆಲ್ ಮುಟ್ಟ ಬಾಯ್ದಿತ್ತೆ. ಅಂಚನೆ ಕೆಲವು ನಾರ್ಮಲ್ ಕಾಂಪಿಟೇಷನ್ಸ್. ತೊಂದರೆ ಜಿತ್ತು ಸೆಕೆಂಡ್ ಲೆವೆಲ್ ಅಣ್ಣ, next first level ಬರೋಲ್ಲ ಮಲ್ಲ ವಿಷಯದ ಆಲೈಚ್. ಈ ಕಾಲದ ನಾಲ್ ಒಂಚೂರು ನನ್ನ ಸರಿ ಪ್ರಾಕ್ಟೀಸ್ ಮಂತಡ ಆರಾಮ ಪದ್ಯ ಪನ್ನೊಲಿ. ದಾಪಣ್ಣ ಎಂಕ್ಲು ಪ್ರೋಗ್ರಾಮ್ ದ ಮಿಡ್ಲ್ ಮಿಡ್ಲ್ ಇನ್ನ ಪದ್ಯಕ್ಕೆ ಏನೊಂದುಪ್ಪ ಶೋಕ್ ಶೋಕದ ಪದ್ಯ ಪನ್ನ ಎಂಕ್ಲೆಗೆಲ್ಲ ಒಂಚು ಖುಷಿ ಆಪುಂಡು. ಆಕ್ಚುಲ್ ನಿನ್ನನ್ ದಾಯ ಇದೀನಿ ಗೊತ್ತು, ಪದ್ಯ ಪನ್ರೆ ದಾಯ ನಿನ್ನನ್ನು ಎಂಕ್ಲು ಸೆಲೆಕ್ಟ್ ಮಾಡ್ತೀನಿ ಗೊತ್ತುಂಡ? ದಾದ ಬಣ್ಣ ನಿನ್ನ ಸಂಚಾಲಕ ಒಂಜಿ ಆದ ಜೋಕ್ಲು ಉಲ್ಲೇರು ಕೆಲವು ಇಲ್ಲ. ಅಕ್ಲು ದಾದ ಬಣ್ಣ ಪುಕ್ಕಡೆ ಪದ್ಯ ಅನ್ಪಿರಿ, ಕ್ಲಾಸ್ಗೆ ಮತ್ತೆ ಪೋಪುಜೇರು, ಕ್ಲಾಸಿಕಲ್ ಮತ್ತೆ ಕಲ್ಪುಜೇರು. ಎಂಕ್ಲೆ ದಾದಾಪ್ನ ತುಲೆ ಸಂಚಾಲಿಂಚ ಪದ್ಯ ಬನ್ನೊಂದುಲ್ಲ, ಆ ಕ್ಲಾಸಿಗೆ ಮತ್ತೆ ಸೇರ್ತಾಳೆ ಪಂದ್ ಒಂಜಿ ಆತು ಜನ ಅಕ್ಲೆಗಳು ಒಂಚೂರು ಖುಷಿ ಆಪುಂಡು ಪೋಯರೆ ಮನ್. ಐಕ್ ಬಡ ನೀನು ಅಲ್ಲೆತ್ತು ನಿಂದ ಒಂಜಿ ಪದ್ಯ ಪನ್ಪಾಯಿನ ಅರಳೋ ಮೊಗ್ಗುಡು ಇತ್ತಾರೆ ಮಾತಕ್ಕೆ ಏನಂತಾರೆ, ಎಲ್ಲಿ ಬಾಲೆ ನಾನು ಇಜ್ಜಾಪ ಎಲ್ಲಿ ಬಾಲೆ ತಾಲ ಆಜಿನ ಕ್ಲಾಸ್ ಪದ್ಯ ಪನ್ಪಾಲ ಪನ್ನದು ಕುಡೋರ್ ಐತೆ ಲೆಪ್ಟ ಅದು ಕೊಂಚ ಪದ್ಯ ಪನ್ಪಾಯ. ಓಕೆ. लग जा गले के फिर ये हंसी रात हो न हो, शायद फिर से जन्म में मुलाकात हो न हो। लग जा गले के फिर ये हंसी रात हो न हो, शायद फिर से जन्म में मुलाकात हो न हो। लग जा गले हे हे। हमको मिले है आज ये घड़ियाँ नसीब से, हमको मिले है आज ये घड़ियाँ नसीब से, जी भर के देख लीजिए हमको करीब से, फिर आपके नसीब में ये बात हो न हो, शायद फिर से जन्म में मुलाकात हो न हो। से जन्म में मुलाकात हो न हो, लग जा गले। ಇಲ್ಲಡ ಅಪ್ಪ ಅಮ್ಮನ ಸಪೋರ್ಟ್ ಮಾತ ಎಂಚ? ಎಡ್ಡೆ, ಪೂರ ಇತ್ಲ ಸಪೋರ್ಟ್ ಮಲ್ಪೆರ್. ಸಪೋರ್ಟ್ ಮಲ್ಪೆರ್. ಪೊಪ್ಪೆನೊಂದು ಪೂರ ಇತ್ಲ ಲೆತ್ತೊಪೆರ್, ಅಲ್ಪನೆ ಹೆಲ್ಪ್ ಮಲ್ಪೆರ್. ಪದ್ಯ ಕಲ್ಪಡ ಕಲ್ಪ ಎಡ್ಡೆ ಮಲ್ಪ್ಲೆ ಲೆತ್ತೊಪೆ ನಿನ ಒಡೆಗ್ಲ. ಎಸ್, ಗುಡ್. ಅಮ್ಮಲ ಸಪೋರ್ಟ್ ಮಲ್ಪೆರ್. ಪಂಡ ಪದ್ಯ ಪೂರ ಕಲ್ಪಾವೆರ್. ಫ್ರೀ ಇತ್ತ್ಂಡ ಅಲ್ಲ ಬರ್ಪೆರ್, ಒಂದು ಪದ್ಯ ಸೆಲೆಕ್ಟ್ ಮಲ್ಪ್ಲ ಅಲ್ಲ ಒಳ್ಳೆ ಸಪೋರ್ಟ್. ಅಕ್ಕಲ ಸಪೋರ್ಟ್ ಮಲ್ಪೆರ್. ಓಕೆ, ಕ್ಲಾಸ್ ಫ್ರೆಂಡ್ಸ್ ಬಂದು ದಾದ ಅನ್ಪೇರು ಈ ಪದ್ಯ ಪನ್ನಾಗ? ಅತ್ತ ನಕ್ಲೇರ್ ನಾಡ ಪದ್ಯ ಪನ್ಪುನಕ್ಲು ಉಲ್ಲೇರ ಒಟ್ಟಿಗೆ ಇತ್ನಗ್ಲು? ಎನ್ನ ಬೆಸ್ಟ್ ಫ್ರೆಂಡ್ ಉಲ್ಲೋಳು ಆರಾಧ್ಯ ಪಂಡ. ಆಲ ಎನ್ನ ಅಕ್ಕಲ ಎಂತ ಪದ್ಯ ಪೂರ ಪನ್ಪೋಲ? ಪನ್ಪೋಲು. ಕ್ಲಾಸ್ ಪೋಪೋಲು. ಅನ್ನ. ಬೊಕ ಖುಷಿ ಪನ್ಪಿನ ಉಲ್ಲೋಳು, ಆಲ ಎನ್ನ ಫ್ರೆಂಡ್. ಆಲ ಪದ್ಯ ಪನ್ಪ. ನಿನ್ನ ಟೀಮ್ ಮಲ್ಲೆ ಉಂಡು ನಿನ್ನ ಅತ. ಫುಲ್ ಕಂಜನ ಕ್ಲಾಸ್ ನಿಕ್ಲು ಮಾತ ಒಟ್ಟಿಗೆ ಒಂದು ಪದ್ಯ ಮಾತ ಪನ್ಪಿನ ಇಜ್ಜ? ಇಜ್ಜಿ. ಫ್ರೀ ಟೈಮ್ ಮಾತ? ಫ್ರೀ ಟೈಮ್ ಕೆಲವು ಸತಿ ಮ್ಯಾಮ್ ಪರ್ಮಿಷನ್ ಕೇಂದ್ರ ಪೂರ ಪದ್ಯ ಪನ್ಪ. ಪರ್ಮಿಷನ್ ಕೇಂದ್ರ ಪದ್ಯ ಅನ್ಪಿನ? ಹಾ. ಇಂಚ ಮೆಲ್ಲ ಬುಡ್ನ ಮಾತ ಲಂಚ್ ಅವರ್ ಮಾತ ಬ್ರೇಕ್ ಬುಡ್ನಾಗ ಇಜ್ಜ ನೆರ್ಪೆರ? ಇಜ್ಜಿ, ನೆರ್ಪು ಪಂಡ ಅಂಚ. ಅಲ್ಪ ಪಾತೆರ ಉಪ್ಪುಂಡು ಮಸ್ತ್ ಆತ. ಓಲೆ ಪದ್ಯ ಅನ್ಪುಂಡು. ಅಲ್ಪ ಪಾತೆ ಪಾತೆರ ಸುರು ಮಂತನ ಉಂತವನೇ ಇಜ್ಜಿ ಬೊಕ್ಕ ಆತ. ಸ್ಟಡಿ ಬೆಲ್ಲ ಆನ ಹೋಟೆಲ್ ಪಾತೆರ ಉಪ್ಪುನ ಆತ ಆತ ಅಂದು ಬನ್ನಿ. ಅಂದ್ ಫಸ್ಟ್ ರೀಸಸ್ ಪೋಪ, ಬೊಕ್ಕ ತಿಂಡಿ ತಿಂದು, ತಿಂಡಿ ತಿನ್ಪಿನ. ತಿಂಡಿ ತಿನ್ನಾಗಲ ಪಾತೆರುನೆ ಮುಗಿಪುನೆ ಇಜ್ಜ ಪಾತೆರ ದಾದ ಕ್ಲಾಸ್. ಕಾಣದಂತೆ ಮಾಯವಾದನು ನಮ್ಮ ಶಿವ, ಕೈಲಾಸ ಸೇರಿಕೊಂಡನು. ಕಾಣದಂತೆ ಮಾಯವಾದನು ನಮ್ಮ ಶಿವ, ಕೈಲಾಸ ಸೇರಿಕೊಂಡನು. ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು, ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು, ಕೈಯ ಕೊಟ್ಟು ಓಡಿ ಹೋದನು. ಕಾಣದಂತೆ ಮಾಯವಾದನು ನಮ್ಮ ಶಿವ, ಕೈಲಾಸ ಸೇರಿಕೊಂಡನು. ಆಕಾಶ ಮೇಲೆ ಇಟ್ಟನು ನಮ್ಮ ಶಿವ, ಪಾತಾಳ ಕೆಳಗೆ ಬಿಟ್ಟನು. ಆಕಾಶ ಮೇಲೆ ಇಟ್ಟನು ಊರು ಮಾತ ಸಂಘ ಸಂಸ್ಥೆ ಮಾತ ವಾರ್ಷಿಕೋತ್ಸವ ಟೈಮ್ ಪದ್ಯ ಪಂಡಿರ್ಬೋದನ? ಪಂಡ ಇಂಚ ಎಂಕಲ ಪಂಡೇತಿ ವೆಂಕಟರಮಣ ಭಜನೆ ಮಂದಿರ ಅಗಲ್ ಕೆಲವು ಸರ್ತಿ ಲೆಪ್ಪುವೆರ್. ಮಂಡಳಿ ಪುರ ಲೆತ್ತೊಂಪೆರ್. ಹಾ, ಬೊಕ್ಕ ಬೇತೆ ಮಂಡಳಿ ಲೆಪ್ಪೆರ್, ದತ್ತಾತ್ರೇಯ ಭಜನೆ ಮಂದಿರ, ಅವು ಮಂಡಲದಗ್ಲೆನ ಲೆತ್ತೊಂದು ಲೆತ್ತೊಂದು ಪೋಪೆರ್. ಪೋಪೆರ್. ಭಕ್ತಿ ವಿಕಾಸ ಪಂದ್. ಓಕೆ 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 ಅಂಚ ಓಕೆ ಪೂರ ಪಿದಯಿ ಲೆತ್ತೊಂದು ಪೋಪೆರ್. ನಿಕ್ ಇದು ಮುಟ್ಟ ಪನ್ನೆಟ್ ಮಸ್ತ್ ಖುಷಿ ಆಯಿನ ಪದ್ಯ ನಿಕ್ ಪಂಡ್ರೆ ಇಂಗ್ ನನ್ನ ಪನೊಡು ನನ್ನ ಪನೊಡು ಅಂದ್ ಆಯಿನ ಪದ್ಯ ನಿಕ್? ಒಂಜಿ ಶಂಕರ, ಕುಡೊಂಜಿ ಕೊರಗಜ್ಜನ, ಬೊಕ್ಕ ಕೆಲವು ಫಿಲ್ಮ್ ಸಾಂಗ್ಸ್. ಒಂದು ಫಿಲ್ಮ್ ಸಾಂಗ್ಸ್ ಮಾತ. ಓಕೆ. ಹೇ ಜೋಗೆ ನಾನು ಬಲ್ಲಿಯ ಮಿಂಚು, ಕಣ್ಣು ಕಟ್ಟೆಯ ಅಂಚು, ಬಲೆಗೆ ಬಿದ್ದಾಗ ನೀ ಅರಿವೇ ಸಂಚು. ಜೋಗೆ ನಾನು ಬಲ್ಲಿಯ ಮಿಂಚು, ಕಣ್ಣು ಕಟ್ಟೆಯ ಅಂಚು, ಬಲೆಗೆ ಬಿದ್ದಾಗ ನೀ ಅರಿವೇ ಸಂಚು. ಸೊಂಟ ಪಲಕುವಾಗ, ಉಯ್ಯಾಲೆಯಾಡುವಾಗ, ಉಲ್ಲಾಸ ಪಡನೆಯಾಗ, ತುಂಟು ನಗೆಯ ಬನ ನೆಟ್ಟಾಗ ನಿಂಗೆ ಜನ, ನೀ ನನ್ನ ಬಂದಿ ಆವಾಗ. ಸೊಂಟ ಪಲಕುವಾಗ, ಉಯ್ಯಾಲೆಯಾಡುವಾಗ, ಉಲ್ಲಾಸ ಪಡನೆಯಾಗ, ತುಂಟು ನಗೆಯ ಬನ ನೆಟ್ಟಾಗ ನಿಂಗೆ ಜನ, ನೀ ನನ್ನ ಬಂದಿ ಆವಾಗ. ಚಂದನ ಕೆಂದಡಿ ಜೇನು ಇರುವ ದುಮ್ಮಿಯಾಗುವಾದರೆ, ನಂತರ ಮತ್ತು ಬಂದರೆ ನಿಧಾನ ನಿಧಾನ. ಜೋತೆ ನಾನು ಬಲ್ಲಿಯ ಮಿಂಚು, ಕಣ್ಣು ಕಟ್ಟೆಯ ಅಂಚು, ಬಲೆಗೆ ಬಿದ್ದಾಗ ನೀ ಅರಿವೇ ಸಂಚು. ಏನು ಹುಡುಕುವೆ ನೀನು ನನ್ನತ್ತ ನಡೆಯೇನು, ನನಗಿಂತ ರತಿ ಬೇಕೇನು? ಹೆಜ್ಜೆ ಇಡುವ ಮುನ್ನ ನೀ ನೋಡುವೊಮ್ಮೆ ನನ್ನ ಸನ್ನೆಯ ತಿಳಿ, ಓ ಚಿನ್ನ. ಏನು ಹುಡುಕುವೆ ನೀನು ನನ್ನತ್ತ ನಡೆಯೇನು, ನನಗಿಂತ ರತಿ ಬೇಕೇನು? ಹೆಜ್ಜೆ ಇಡುವ ಮುನ್ನ ನೀ ನೋಡುವೊಮ್ಮೆ ನನ್ನ ಸನ್ನೆಯ ತಿಳಿ, ಓ ಚಿನ್ನ. ಎಚ್ಚರ ಎಚ್ಚರ, ದೀಪವಾರಿದೆ, ಕತ್ತಲಾಗಿದೆ, ಬಲ್ಲೆಯ ಜಾಲರಿ ತಪ್ಪಿ ಓಡುವ ನಿಧಾನ ನಿಧಾನ. ಜೋಕೆ ನಾನು ಬಳ್ಳಿಯ ಮಿಂಚು, ಕಣ್ಣು ಕಟ್ಟಿಯ ಅಂಚು, ಬಲೆಗೆ ಬಿದ್ದಾಗ ನೀ ಅರಿವೇ ಸಂಚು. ನನ್ನ ಪ್ರೀತಿಯ ಹಾಡು ಕಾರ್ಯಕ್ರಮ ಮುಂದುವರಿತು ಸಣ್ಣ ವಿರಾಮದ ಬಳಿಕ. ನನ್ನ ಪ್ರೀತಿಯ ಹಾಡು. ವಿರಾಮದ ಬಳಿಕ ಮತ್ತೆ ನನ್ನ ಪ್ರೀತಿಯ ಹಾಡು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇದು ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ಪ್ರಸ್ತುತಿಯ ಸ್ಪಂದನ ವಾಹಿನಿಯ ವಿಶೇಷ ಕಾರ್ಯಕ್ರಮ ಇದು. ಈ ವಾರ ನಮ್ಮ ಜೊತೆ ಇದ್ದಾರೆ ಪುಟಾಣಿ ಕೋಗಿಲೆ ಸಂಚಾಲಿ. ಅವಳನ್ನು ಮತ್ತೊಮ್ಮೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತೇವೆ. ಭಾವಗೀತೆ ಮತ್ತೆ ಪನ್ಪಾನ? ಭಾವಗೀತೆ. ಆಕ್ಚುಲಿ ಇಂಚ ಪಂಡ ಭಜನೆ ಮಸ್ತ್ ಎಡ್ಡೆ. ಹಾ. ಫಿಲ್ಮಿ ಸಾಂಗ್ಸ್ ಮಾತ ಅಂಚನೆ. Film song. Okay, ಐತ ಒಟ್ಟಿಗೆ ಭಾವಗೀತೆಲಿ ಇತ್ತು ಒಂಚೂರು ಫೀಲ್ಗೆ ಎಡ್ಡೆ ಸ್ಕೋಪ್ ಇತ್ತು ನಾವು ಪಂಡ. ಭಾವಗೀತೆ ಒಂಜಿ ಪಂದಿತ್ತೆ, ಕಾನದ ಕಡಲಿಗೆ ಒಂಚೂರು ತುಗ ಕಲ್ ರೆಡ್ ಲೈನ್ ಪನಪ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಕಾನದ ಕಡಲಿಗೆ ಅಂಬಲಿಸಿದೆ ಮನ, ಕಾನದ ಕಡಲಿಗೆ ಅಂಬಲಿಸಿದೆ ಮನ. ಕಾಣಬಲ್ಲೆನೆ ಒಂದು ದಿನ ಕಡಲನು ಕೂಡಬಲ್ಲೆನೆ ಒಂದು ದಿನ, ಕಾಣಬಲ್ಲೆನೆ ಒಂದು ದಿನ ಕಡಲನು ಕೂಡಬಲ್ಲೆನೆ ಒಂದು ದಿನ, ಕಾನದ ಕಡಲಿಗೆ ಅಂಬಲಿಸಿದೆ ಮನ. ಗೊತ್ತು ನಿಂಗೆ ಹಿಂಗೆ ಅರ್ಥ ಆಪುಂಡು ದಾದ ಪಂಡ ಓ ಮಲ್ಲ ಮಲ್ಲ ಮರ ಪಂತಿನ ಪದ್ಯವು ಅಶ್ವ ಸರ್ ಪಂತಿನ ಪದ್ಯ ಭಾವಗೀತೆಗೆ ಮಲ್ಲ ಮರ ಪಂಡ ಆರ್ನ ಮರ ತಟ್ಟಿ ಏತೋ ಜನ ನಿರೆಲ್ ಮಾತ ಪಡೆಯೊಂದೇರು. ಅಂಚ ಅದು ಪುನಃ ಅವು ಪಂಡ ಆರ್ನ ಸ್ವರ ಲಕ್ಕಂಡ ಓಲು ಪಂಡ್ರವು ಭಾರಿ ವಿಷಯ. ಆ ಸಾಂಗ್ ಪನ್ಪಿನ ಪಂಡಲ ಕಷ್ಟನೇ, ಬಟ್ ಮಸ್ತ್ ಇಷ್ಟ ಅದು ಸಾಂಗ್ ಮಾತೆರೆಗ್ಲವು ಮಸ್ತ್ ಇಷ್ಟ. ಐನ್ ಖುಷಿ ಆವು ಅಂಚಿನ ಮಸ್ತ್ ಭಾವಗೀತೆ ಕೊಡ್ತೀರ್ ನಂಗೆ. ಸೊ ಏತೋ 100 ಪದ್ಯಡ್ ಮಿತ್ತಾರ್ ಕೊಡ್ತೇನೆ, 100 100 200 ಏತೋ ಪದ್ಯ ಅಂಚ ಕೊಡ್ತೇನೆ. ಶಂಕರ ನಾದ ಶರೀರ ಪರ ವೇದ ವಿಹಾರ ಹರ ಜೀವೇಶ್ವರ ಶಂಕರ ನಾದ ಶರೀರ ಪರ ವೇದ ವಿಹಾರ ಹರ ಜೀವೇಶ್ವರ ಶಂಕರ. ప్రాణము నీవని గానమే నీదని ప్రాణమే గానమని మౌన విచక్షణ జ్ఞాన విలక్షణ రాగమే యోగమణి. ప్రాణము నీవని గానమే నీదని ప్రాణమే గానమని మౌన విచక్షణ జ్ఞాన విలక్షణ రాగమే యోగమణి. నాదోపాసన చేసిన వాడను నీ వాడను నేనైతే, నాదోపాసన చేసిన వాడను నీ వాడను నేనైతే. ధిక్కరీంద్రజిత హిమగిరీంద్రసిత కందరా నీల కందరా శుద్ధులుగని రుద్రవీర నిర్నిద్రగానమిది అవతరించరా నిని తరించరా శంకరా నాద శరీరా పరా వేద విహార హరా జీవేశ్వర శంకరా. మెరిసే మెరుపులు మురిసే పెదపులు చిరు చిరు నవ్వులు కాబోలు ఉరిమే ఉరుములు సరి సరి నటనల సిరి సిరి ముల్వలు కాబోలు. మెరిసే మెరుపులు మురిసే పెదపులు చిరు చిరు నవ్వులు కాబోలు ఉరిమే ఉరుములు సరి సరి నటనల సిరి సిరి ముల్వలు కాబోలు. పరవసాన శిరసు గంగా దరకు జారన శివగంగా, పరవశాన శిరసు గంగా దరకు జారన శివగంగా, నా గానల హరివను మునుగంగా ఆనంద వృష్టి తడవంగా. శంకర ಮಹೇಶ್ವರ ಶಂಕರ ಶಂಕರ ಶಂಕರ. ನಮ್ಮ ಒಂಜಿ ಸಾಮರ್ಥ್ಯ ಅಂದು ನಂಗೆ ಜೋಕ್ಲಿಗೆ ಈತೆ ತುಂಬೆರೆ ಆಪುಂಡು, ನಾತೆ ಪುದೆ ಕೊರ್ನ ತುಂಬೆ ಬ್ಯಾಗ್ 25 ಬುಕ್ వంಡ ತುಂಬಲಿ ಐಟ್ಲ ಜಾಸ್ತಿ వంಡ ತುಂಬೆರೆ ಆಪು ಜಾತ ಅಂಚನೆ. ಓಕೆ, ನನಾತ್ ಕಲ್ತೊಂದುಪ್ಪು, ಕಂಟಿನ್ಯೂ ಮಲ್ಪು, ಕಲ್ಪು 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 ಕಲ್ಪು. ಎಂಕಲ್ ನಲ್ಲ ವಿಷಯ ಆತ ಎಂಕಲ್ ಸ್ಪಂದನ ವಾಹಿನಿಲ ಬೊಕ್ಕ ಎಂಕಲ್ ವೀಕ್ಷಕರ ಬರೋದು ಆಡಿಯನ್ಸ್ ಪನ್ಪುನಂಚನೆ ನಿಕ್ಲ್ ನಲ್ಲ ಇಂಪ್ರೂವ್ ಅಲೆ, ನಿಕ್ಲ್ ನಲ್ಲ ಸಾಧನೆ ಮಲ್ಪಲೆ. ಸಾಧನೆ ಮುಂದೆ ಕುಡೋರ ಬಲ ರೆಡಿ ಉಲ್ಲೆ, ಸ್ಟುಡಿಯೋ ರೆಡಿ ಉಂಡು. ಕುಡೋರ ಪದ್ಯ ಬಂತ ನಾನಾ ನನ್ನ ಬರಡು ಪದ್ಯಲು ಉಂತಾವಚ್ಚಿ ಕಲ್ಪನೆನು ಉಂತಾವಚ್ಚಿ. ಈ ಪದ್ಯ ಇವಾಗ ನಲ್ಲ ಬರೋದು ಪೋಡು, ನಲ್ಲ ಖುಷಿ ಅವಡು. ನಂಗೆ ಉಡುಪಿಗೆ ಮಾತ್ರ ಅತ್ತ, ರಾಜ್ಯಕ್ಕೆ ಮಾತ್ರ, ದೇಶಗಳ ಒಂಜಿ ಎಡ್ಡೆ ಪುದರ್ ಕನಪಿನಂಚಿನ ಬೇಲೆ ನಿನ್ನರ್ಥ ಅವಡು. आजकल तेरे मेरे प्यार के चर्चे हर जबान पर, सबको मालूम है और सबको खबर हो गई। आजकल तेरे मेरे प्यार के चर्चे हर जबान पर, अच्छा सबको मालूम है और सबको खबर हो गई। तो क्या आजकल तेरे मेरे प्यार के चर्चे हर जबान पर, सबको मालूम है और सबको खबर हो गई। हमने तो प्यार में ऐसा काम कर लिया, प्यार की राह में अपना नाम कर लिया। हमने तो प्यार में ऐसा काम कर लिया, प्यार की राह में अपना नाम कर लिया, प्यार की राह में अपना नाम कर लिया। आजकल तेरे मेरे प्यार के चर्चे हर जबान पर, सबको मालूम है और सबको खबर हो गई। आजकल तेरे मेरे प्यार के चर्चे हर जबान पर, सबको मालूम है और सबको खबर हो गई। दो बदन एक दिल एक जान हो गई, मंजिलें एक हुई हम सफर बन गए। दो बदन एक दिल एक जान हो गई, मंजिलें एक हुई हम सफर बन गए, मंजिलें एक हुई हम सफर बन गए। आजकल तेरे मेरे प्यार के चर्चे हर जबान पर, अच्छा सबको मालूम है और सबको खबर हो गई। तो क्या आजकल तेरे मेरे प्यार के चर्चे हर जबान पर, सबको मालूम है और सबको खबर हो गई। हम डरे दिल के मालिक हैं हम, हर जन्म में तुझे अपना माना सनम। क्यों बोला हम डरे दिल के मालिक हैं हम, हर जन्म में तुझे अपना माना सनम, हर जन्म में तुझे अपना माना सनम। आजकल तेरे मेरे प्यार के चर्चे हर जबान पर, सबको मालूम है और सबको खबर हो गई। आजकल तेरे मेरे प्यार के चर्चे हर जबान पर, सबको मालूम है और सबको खबर हो गई। आजकल तेरे मेरे प्यार के चर्चे हर जबान पर, सबको मालूम है और सबको खबर हो गई। ಕಲ್ಪನ ಒಟ್ಟಿಗೆ ಕಲ್ಪನೆ ಉಂತಾವಚ್ಚಿ, ಸ್ಕೂಲ್ದ ಪೋಪು ಉಂತಾವಚ್ಚಿ, ಒಂಜಿ ಆತ್ ಸಾಧನೆ ನಿನ್ನ ಅರ್ಥ ಆವಡ್. ಸೊ ನಿಂಡೆ ಆನ್ ಪಾತೇರ್ನ ಇತ್ತೆ ಕಮ್ಮಿ ಮಲ್ತೊಂದು ದಾಯೆ ಪದ್ಯಕ್ಕೆ ಏನು ಕಾಂದ್. ಓಕೆ, ನೋಡು ನೋಡು, ಪದ್ಯಕ್ಕೆ ಏನೊಂದು ಉಪ್ಪು ಕಂದ ಅಂಚ ಮಾತೇರ್ನ ಕುಡಾರ. All the best. Thank you. ಅವ ಬತ್ತಿನಿಗೆ thank you, thank you so much. All the best, good luck, God bless you. ಆತ್ಮೀಯ ವೀಕ್ಷಕರೇ, ಇದು ಈ ವಾರದ ನನ್ನ ಪ್ರೀತಿಯ ಹಾಡು. ಮಲಬಾರ್ ಗೋಲ್ಡನ್ ಡೈಮಂಡ್ಸ್ ಅರ್ಪಿಸಿದಂತಹ ಸ್ಪಂದನ ವಾಹಿನಿ ಪ್ರಸ್ತುತಿಯ ಈ ವಿಶಿಷ್ಟ ಕಾರ್ಯಕ್ರಮ ನನ್ನ ಪ್ರೀತಿಯ ಹಾಡು. ಈ ದಿನ ಪುಟಾಣಿ ಕೋಗಿಲೆಯ ಮುದ್ದಾದ ಕಂಠದಿಂದ ಅದೆಷ್ಟೋ ಸೊಗಸಾದ ಸಾಂಗ್ಗಳನ್ನು ನಾವು ಕೇಳಿದ್ವಿ, ಖುಷಿ ಪಟ್ವಿ. ಕಾರಣ ಏನಂದರೆ, ಮಕ್ಕಳು ಹೇಗಾಡಿದರೂ ಖುಷಿ ಇರುತ್ತೆ. ಅದರಲ್ಲೂ ಅತ್ಯಂತ ಸುಂದರವಾಗಿ ಹಾಡುವಂಥ ಮಕ್ಕಳು, ಅವಳ ಹೈಟನ್ನು ಗಮನಿಸಿದರೆ, ಅವಳ ವಾಯ್ಸನ್ನು ಗಮನಿಸಿದರೆ ನಮಗೊಬ್ಬ ಇವಳು ಈ ರೀತಿ ಹಾಡ್ತಾ ಇದ್ದಾಳೆ ಅಂತ ಅನಿಸ್ಬೇಕು. ಆ ರೀತಿಯಾದಂಥ ಅದ್ಭುತ ಗಾಯಕಿ ಅವಳು. ಅವಳು ಇನ್ನಷ್ಟು ಸಾಧನೆಗಳನ್ನು ಮಾಡಲಿ, ನಿರಂತರವಾದ ಕಲಿಕೆಯ ಮೂಲಕ ಅದ್ಭುತ ಗಾಯಕಿಯಾಗಿ ಅವಳು ಸಾಧನೆಯನ್ನು ಮಾಡಲಿ ಅನ್ನೋದೇ ನಮ್ಮ ನಿಮ್ಮೆಲ್ಲರ ಆಶಯ. ಮತ್ತೊಮ್ಮೆ ಸಂಚಾಲಿ ಅವಳಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಅಭಿನಂದನೆಗಳನ್ನು, ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇನೆ. ಈ ಕಾರ್ಯಕ್ರಮವನ್ನು ಇಲ್ಲಿಗೆ ಮುಕ್ತಾಯಗೊಳಿಸ್ತಾ ಇದ್ದೇನೆ. ಇನ್ನೊಬ್ಬ ಅದ್ಭುತ ಗಾಯಕರ ಜೊತೆ ನಿಮ್ಮ ಮುಂದೆ ಬರುವವರ ಬರ್ತೀನಿ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ. ನನ್ನ ಪ್ರೀತಿಯ ಹಾಡು.